ಹಾಯ್ ಫ್ರೆಂಡ್ಸ್ ನಮೈನಿ ಜಿ ಗುಜ್ಜೆತ ಪೋಡಿ ಮಲ್ತಂತುಲ್ಲ ಸೊ ಐಕೊಂಜಿ ದಾಯ್ತೆ ಬೋಡಾಪುನ ಒಂಜಿ ಜಿ ಗುಜ್ಜೆ ಬೋಡಾಪುನು ಜಿ ಗುಜ್ಜೆ ಅಂಚೆ ದೊತ್ತುಂತು ಇತ್ತೆ ಮುಳಿತೆ ತೂವಲಿ ತೈನ ಇಂಚ ಮಿತ್ತದ ಸಿಪ್ಪೆನು ದೆಪ್ಪೊಡಾಪುನ ನಮ್ಮ ಸೋಕು ಪೂರ ದೆಪ್ಪೊಡು ಕ್ಲೀನ್ ಆವಡು ಅಂಚನೆ ನಮ್ಮ ಚಾನಲ್ನ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಕಮೆಂಟ್ ಶೇರ್ ಮಲ್ಪಲೆ ಫಸ್ಟ್ ಟೈಮ್ ಏರಾಂಡ ಈ ಚಾನಲ್ ವಿಸಿಟ್ ಕೊರ್ಪುನ ದಯಮಲ್ತು ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ಪಿ ಐರ್ತು ಬುಕ್ಕ ಸಿಪ್ಪೆ ಪೂರ ದೆತ್ತ ಮುಳ್ತುವಲಿ ಇಚ್ಚಿ ನೀಟೇನು ಜಸ್ಟ್ ಕ್ಲೀನ್ ಮಲ್ಪಡು ಕ್ಲೀನ್ ಮಲ್ತ ಇಂಚ ಕತ್ತಿಡಿತ್ತೆ ರೆಡ್ ಭಾಗ ಮಲ್ತ ಏನು ಮಲ್ತದ ಇಂಚ ಪೀಸ್ ಮಲ್ಪಡು ಪೀಸ್ ತೂವಲಿ ನಿಂಗೆ ಮೂಲು ಅಯ್ನ ಮಿತ್ತದ ಆ ಬೊಂಡು ದೆಪ್ಪೊಡು ಅವು ನಂಗೆ ಬೋಡ್ಸಿ ಅಯ್ನ ಇಂಚ ಸೋಕು ಲಕ್ಕತ್ ದೆಪ್ಪೊಡು ದೆತ್ತದು ರಡ್ಡೆಲ್ಲ ದೆತ್ತದಾತು ಶೋಕುಡೇನು ಉದ್ದ ಉದ್ದಾಗ ಕಟ್ ಮಲ್ಪುನ ಇತ್ತೆ ತೂವಲಿ ನಿಂಗೆ ನನ್ನ ಮೂಲು ಮತ್ತು ಆ ಬೊಂಡು ಫಸ್ಟ್ ದೆತ್ತನಕ ಇಂಚ ದೆತ್ತದಾತು ಐನಿಂಚ ಉದ್ದ ಬೊಂಡು ದೆತ್ತಾದ ಇಂಚ ಇತ್ತೆ ಮುಳ್ತು ಹೊಲಿತುಲೆ ಇಂಚ ಉದ್ದ ಉದ್ದಾಗ ನಮ್ಮ ಮೂರೋಡು ಪಂಡ ಪೀಸ್ ಮಲ್ಪೊಡು ಕಟ್ ಮಲ್ಪೊಡು ಐನು ಉದ್ದ ಉದ್ದಾಗ ಶೋ ಕಡೆ ಕರೆಕ್ಟ್ ಆತು ಕಟ್ ಮಲ್ಪೊಡು ತೂವಲಿ ಪೂರ ಕಟ್ ಮಲ್ತ ಏನಿರ್ತು ಬುಕ್ಕ ಐನ ಮಂಚ ಪಾತ್ರ ಪಾರ್ತ್ ಐಕ್ ರುಚಿಗೆ ಎತ್ತು ಬೋಡಾತು ಖಾರಕ್ಕೆ ತಕ್ಕ ಒಂಜಿ ಮುಂಚಿತ ಪೊಡಿ ಪಾಡು ನಮ್ಮ ಏತು ಖಾರ ಬೋಡಾತು ಕೆಲವು ಜನಕ್ಕೆ ಚೂರು ಜಾಸ್ತಿ ಬೋಡಾಪುನು ಕೆಲವು ಕಮ್ಮಿ ಬೋಡಾಪುನು ರುಚಿಗೆ ಅಗ್ಲೆ ಏತು ಬೋಡಾಪುನು ಆತಾತು ಖಾರದ ಪೊಡಿ ಪಾಡೋಣ ನಾನು ಐರ್ತು ಬುಕ್ಕ ಒಂಜಿ ಪಾತ್ರಗ್ ನಮ ಐಕ್ ನೀರು ಪಾರ್ತ್ ಏತ್ತು ಬೋಡಾತ್ ಕಡ್ಲೆ ಪೊಡಿ ಪಾಡುಡು ಇತ್ತೆ ಮುಳ್ತುವಲಿ ಈ ನಮ್ಮ ಕಡ್ಲೆ ಪೊಡಿ ಎಂತ ಏನು ಚೂರು ಜೀ ಗುಜ್ಜೆ ಪಂಡ ಕಟ್ ಮಲ್ತನ ಅಂಚೆ ನಿಗ್ಲೆಲ್ಲ ಜಾಸ್ತಿ ಜೀ ಗುಜ್ಜೆ ಕಟ್ ಮಲ್ತಿತ್ತನ ಐಕ್ ದಾಸ್ತಿ ಕಡ್ಲೆ ಪೊಡಿ ಇಪ್ಪುನ ಅಂಚೆ ದಾಸ್ತಿ ಪಾಡು ಇತ್ತೇನು ಚೂರು ಪಾರ್ತೆ ಚೂರು ಕಡ್ಲೆ ಪೊಡಿ ಪಾರ್ತೆ ಅಂಚೆ ಐಕ್ ರುಚಿಗೆ ಎತ್ತು ಬೋಡಾತ್ ಉಪ್ಪುಲ ಪಾಡು ಪಾರ್ತು ಸೋಕು ಇಂಚ ಮಿಕ್ಸ್ ಮಲ್ಪಡಿತ್ತೆ ಮುಳ್ತುವಲಿ ಈ ನಮ್ಮನೆ ಮಿಕ್ಸ್ ಮಲ್ಪಡು ಸೋಕು ಕೈಟೆಡ್ಡೆ ಮಿಕ್ಸ್ ಆವಡು ಐರ್ತು ಬುಕ್ಕ ಈ ಪಾತ್ರ ಒಂಜಿ ಗ್ಯಾಸ್ ಕುದಿರ್ತು ಗ್ಯಾಸ್ ಆನ್ ಮಲ್ತು ಐಕ್ ಅರ್ಧ ಲೀಟರ್ ಎಣ್ಣೆ ಬಾಡು ಏನು ಸನ್ಫ್ಯೂರ್ ಆಯಿಲ್ ಇದಕ್ಕೆ ಯೂಸ್ ಮಲ್ತುಂತುಲ್ಲೆ ಸೊ ಸನ್ಫ್ಯೂರ್ ಆಯಿಲ್ ಅರ್ಧ ಲೀಟರ್ ಇತ್ತೆ ಪಾಡಿಯೆ ತಲೆತ್ತೆ ಮುಳ್ತುವಲಿ ಇಂಚ ಒಂದು ಪಾರ್ತಾತು ಕೊದಿಯೋಡು ಎಣ್ಣೆ ಐರ್ತು ಬುಕ್ಕ ನಮ್ಮ ಪೋಡಿನ ಎಣ್ಣೆಡು ಬುಡ್ಪುನ ಐರ್ತು ಬುಕ್ಕ ಗುಜ್ಜೆ ನಮ್ಮ ಇಂಚ ಕಡ್ಲೆದ ಒಂದಿಗೆ ಮುರ್ಕಾತ್ ಇಂಚ ಸರಿ ಮಿಕ್ಸ್ ಒಂದು ಮುರ್ಕಾವಡು ಇಂಚ ಕರೆಕ್ಟ್ ಆತು ಬುಕ್ಕ ಇಂಚ ಎಣ್ಣೆಗೆ ಬುಡೋಡು ಅಂಚನೆ ಇತ್ತೇನು ಪಂಡದ ಅಂಚೆ ನಾನು ಮಲ್ತೊಂದು ಇಪ್ಪುನ ಪಂಡ ಎಣ್ಣೆಗೆ ಬಿಡೋದು ಇಪ್ಪುಡು ಏನು ಗುಜ್ಜೆನು ಒಂದು ಕಡ್ಲೆದ ಮಿಕ್ಸ್ ಮಲ್ತಿಪ್ಪದ ಹಿಟ್ಟು ಐಕ್ ಮುರ್ಕಾತ್ ಪಂಡ ಐಕ್ ಮುರ್ಕಾತ್ ಐನ್ ಬುಕ್ಕ ಎಣ್ಣೆ ಬಿಡೋದು ಇಪ್ಪುನ ಅಂಚನೆ ಎಣ್ಣೆ ಬುಡ್ನೆರ್ ತುಕ್ಕ ಅವನ ಎಡ್ಡೆ ಬೇಯೋಡು ಬೇಯಿನೆಡ್ತು ಬುಕ್ಕ ನಮ್ಮ ದೆಪ್ಪುನೈನು ಇತ್ತೇನ ನಾವು ಎಡ್ಡೆ ಬೇಯೋಡು ತೂವಲಿತ್ತೆ ಮೂಲು ಬೇಯ್ತಿಜಿ ನಾಲ ಎಡ್ಡೆ ಬೇಯೋಡವು ಇತ್ತೆ ಬೇಯೋಂತು ಬತ್ತುಂಡು ತೂವಲಿತ್ತೆ ಎಡ್ಡೆ ಬೇಯಿಂಡು ತೂವಲಿ ಕೆಂಪು ಆತನು ಸಾಧಾರಣ ನಾನು ಇತ್ತೆ ಬೇಯಿನಂದೆ ಅರ್ಥ ನಾನು ದೆಪ್ಪುಗ ದೆತ್ತದು ಒಂಜಿ ಪ್ಲೇಟ್ಗೆ ಪಾಡ್ಕ ಪ್ಲೇಟ್ ಪಾಡ ಐನ ಮಿತ್ತೊಂಜಿ ಶೀಟ್ ಪೇಪರ್ ಶೀಟ್ ಪಾಡ್ತಾ ಐನ ಮಿತ್ತು ಪಾಡು ದೈಂದ ನೈಟ್ ಇತ್ತಿನ ಆಯಿಲ್ ಪೂರ ತಿರ್ತು ಪೋಪುನು ಪಂಡ ಇಜ್ಜ ನೈಟ್ ಆಯಿಲ್ ಮಸ್ತ್ ಇಪ್ಪುನದ ಆಯಿಲ್ ಪೂರ ಚೂರು ಪೇಪರ್ ಒಯ್ತುಂಡು ಅಂಚ ಫೈನಲ್ ಆತಿತ್ತೆ ಪೋಡಿ ರೆಡಿ ಆತುಂಡು ದಾಲ ಬಂಗ ಹೆಚ್ಚು ಪೋಡಿ ಮಲ್ಪರ ಈಸಿಟ್ ಬಯ್ಯಾಗ ಚಾ ಬರ್ನಾಗ ಒಂಜಿ ಪೋಡಿ ಮಲ್ಪೊಲಿ ಚಾ ಬರ್ನ ಬಾರಿ ಖುಷಿ ಆಪುಂಡು ಚಾ ತೊಟ್ಟಿಗೆ ಪೋಡಿ ತಿನ್ನಾರ ಇತ್ತೆ ಮುಲ್ ತೂವಲಿ ಎನ್ಕೈತೆ ಕಟ್ಟು ಮಲ್ತನ ತೂಲಿ ರೆಡ್ ಪೀಸ್ ಅನ್ನ ಬಾರ್ ಶೋಕುಡು ಬೇಯ್ತು ಬತ್ತನು ತೂವಲಿತ್ತೆ ತುಲೆ ಬಾರ್ ಶೋಕು ಬೇಯ್ತು ಬತ್ತನು.